दादा दादया తెలుపుందాయి ఏ ముక్కులు జాస్తి జన వీడియోస్ तो बोल दीजिए नहीं मस्त बेचारा हूं बोलता हूं केनो बोलता हूं ओए बच्ची ओए की बच्ची ओए जोर बच्ची बच्ची ಗಿಡ ಮಾತ್ರ ಶೇಲೆಲ್ಲ ನೆರೆದು ಪೋಪುನು ಓ ಓ పోయా ಸರ್ಕಿಟ್ ಬಲ ಪೋಯ್ ಸರ್ಕಿಟ್ ಗಾಡಿ ಒಂಜಿ ರೌಂಡ್ ಪೋಯ್ ಬಲ ಪೋಯ್ ಗಾಡಿದ ಕೀಪತ್ತೊಂದು ಪೋಯ್ ಕೊನ ತುಲಾಯನ್ ಪನದುಲೆ ಕುನಾಯನನ್ ಸರ್ಕಿಟ್ ಕೊನ ಕಾಲ್ ಬತ್ತನರಿಗೆ ಚೇಚಿ ಪ್ಲೀಸ್ ಪೋಯ್ ನಮ್ಮ ಪೋಯ್ ಸರ್ಕಿಟ್ ಪೋಯ್ ಅಲ್ಲೇ ಮಂಡೇ ಪೂಜೋಡ್ಗೆ ಡಿಯರ್ ಶಿ ಇಸ್ ಬೆಂಡಿಂಗ್ ಹರ್ ಹೆಡ್ ಶೇಲೆ down full down ಸುಲಕೇನುಡು ಪನ್ನ ಸುಲ ನೋ ಯಾನ್ ಕುಲ್ಲುಜಿ ಎಂಕ್ ಟಾಟ ಪೋಯಿರಂಡು ಪಿರ ಶೀತ ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನ ಚಾನಲ್ ದ ಪುದರ್ ದಾದ ಗೊತ್ತಿಜ ಮಿನಿ ಅವಳ ಏನ ಚಾನಲ್ ದ ಪುದರ್ ಅವು ನಿಕಲಿಗೆ ಮರೆತು ಪೋಂಡ ನೆನಪು ಮಂತೀನಿ ದಾದಾಂಡಲ ಮಿನಿ ಏನ ವೀಡಿಯೋಸ್ ಮಿನಿ ದಾಯಗ ಗೊತ್ತುಜಿ ಹೋಮ್ ಪೇಜುಡು ಆತು ತೊಚ್ಪ ಒಂದು ಇಜ್ಜಿ ತೋಜೋಡು ಐಗೋಸ್ಕರ ಬನ್ನಿ ಚಾನಲ್ ದ ಪುದರ್ ನೆನಪು ಉಪ್ಪಾಡು ಸರ್ಚ್ ಮಾಡ್ತದೆ ಏನ ವೀಡಿಯೋಸ್ ತು ಒಂದು ಪುಲೆ ಬೊಕ್ಕ ವೆಲ್ಕಮ್ ಪಂಡೇನ ಯಾನು ಮಾತೆರೆಗ್ಲ ನನ್ನ ಪಿರ ಸ್ಟಾರ್ಟ್ ಮಂತೇನ ಮೋನೆ ಗೋಸ್ಟ್ ಮನ್ಪೆ ವೆಲ್ಕಮ್ ಪಂಡೇನ ಯಾನು ಮಾತೆರೆಗ್ಲ ಈ ಓಲಿತ್ತ ಇಜ್ಜಿ ಏನ ಸ್ಕೈಟ್ ಪೋಂದಿ ಪ್ಲೇನ್ ಇತ್ತ ಲ್ಯಾಂಡ್ ಆಯ್ನ ನಿನ್ನ ಪ್ಲೇನ್ ಆಯ್ನಿ ದಾದ ವಿಶೇಷ ಅನ್ಪಂಡ ವಿಶೇಷ ದಾಲ ಇಜ್ಜಿ ಪಿರ ಒಂಜಿ ಚಿಚ್ಚಾಟ್ ವಿಡಿಯೋನೇ ಆದು ಪುಣಿನಿ ಗ್ರಹಣ ಉಂಡು ಗ್ರಹಣಗೊಂಜಿ ರೂಲ್ಸ್ ಉಂಡು ಆಜಿ ಗಂಟೆ ಹಿಡ್ದು ಬೊಕ್ಕಗೆ ಎಂಕುಲ್ ದಾಲ ತಿನ್ನರೇಜಿಗೆಲ್ಲ ಕಾಣೆ ಖಾಲಿ ಬಂಜಿಟ್ ಕುಲ್ಲರೆಗೆ ಆರ್ ಯು ರೆಡಿ ಆರ್ ಯು ಎಕ್ಸೈಟೆಡ್ ಇಯರ ಕಂಡಿಟ್ ಪೋಯಿರ್ ಗೊಂಗ ಫೋನ್ ಬರೀತಾ ಇಲ್ಲ ಅದಕ್ಕೆ ಗೊಂಗ ಶ್ಯಾಡೋ ತೋಜುಂಡು ಓಕೆ ಆರ್ ಯು ಎಕ್ಸೈಟೆಡ್ ಹೌ ಎಕ್ಸೈಟೆಡ್ ಆರ್ ಯು ಆಜಿ ಗಂಟೆ ಹಿಡ್ಬೊಕ್ಕ ತನಿಷಿಗೂ ಬಡಾಪುನೆ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ಲೇಸ್ ತಿನ್ಕ ಜ್ಯೂಸ್ ಪರ್ಕ ಮ್ಯಾಗಿ ತಿನ್ಕ ಇನಿ ದಾಲ ಆಜಿ ಗಂಟೆ ಹಿಡ್ಬೊಕ್ಕ ಎಲ್ಲ ತಿನ್ನೋ ಚಾವಿನಿಕಲೆ ಮಾದರಿಗಳ ರೆಸ್ಟ್ ಕಾಣೆ ಮುಟ ಫಾರ್ ಆಲ್ ದ ಲೇಡೀಸ್ ಇನಿ ರೆಸ್ಟ್ ಇನಿ ಗ್ರಹಣದ ಪ್ರಯುಕ್ತ ಆಜಿ ಗಂಟೆ ಹಿಡ್ಬೊಕ್ಕ ದಾಲ ತಿನ್ನರ ಏಜಿಗೆ ಕಾಂಡೆ ಹಿಡ್ದು ಮುಟ ಎಂಕುಲ್ ತಿನ್ ಪೂಜಾ ದಾದ ಇತ್ತುಂಡಲ್ಲ 6ಗೆ 5 ಮಿನಿಟ್ಸ್ ಉಪ್ಪುನ ಮುಟ್ಟಲ್ಲ ಸರಿ ತಿಂದುಬಿಡು ಬೊಕ್ಕ ಆಜಿ ಗಂಟೆ ಹಿಡ್ಬೊಕ್ಕ ನೋ ವೇ ಖಾಲಿ ಟಿ ವಿ ನೋಡೋದಷ್ಟೇ ಆಮೇಲೆ ಹೋಗಿ ಮಲಗೋದು ಅಷ್ಟೇ ಬೆಳಿಗ್ಗೆ ಹೇಳೋದು ಅಷ್ಟೇ ಐ ಆಮ್ ಸೋ ಹ್ಯಾಪಿ ದಾದಾ ದಾದಯ್ಯ తెలుపుందాయి ಎಂಕೆ ಗೊತ್ತಾಂದಿದ್ಯಾ ಗೊತ್ತುಂಡ ఆయన దాదాను ఒప్పుడు లైడు లై పనరే ఏ ఉండు దాదా పన్ ಎಂಕೆ ಗೊತ್ತಾ పన్ను ఒక మ్యాడ్ are you crazy ಎಂಕೆ ಗೊತ್ತಾ ಅಂದಿಜಿ ಎಂಕೆ ಕನ್ಫ್ಯೂಷನ್ ಉಂಡೆ ನಮ್ಮ ಮೈಂಡ್ ಆಯ್ದಾಯ್ ತಿಳ್ತೊಂದುಲೆ ಆಯ್ಕೆ ಗೊತ್ತುಜಿಗೆ ಕನ್ಫ್ಯೂಷನ್ ಐತೆ ಗೊತ್ತುಜಿಗೆ ఆయన ಕನ್ಫ್ಯೂಷನ್ ಉಂಡು ಪೋ ಪೂರ ರೆಡಿ ಉಂಡು ಹೋಮ್ವರ್ಕ್ ಪೂರ ರೆಡಿ ಉಂಡತ್ತ ಶಾಲೆದ ಪೊಕ್ಕಡೆ ಬಾರಿ ಮಲ್ತದಿತ್ತಿಲ್ಲ ಎನ್ನ ಹೆಲ್ಪ್ ಇಜ್ಜಂದೆ ಪ್ರಪಂಚ ತನಿಷಕ್ ಈ ವರ್ಲ್ಡ್ ದಾಲ ಮನ್ ಪರಾಪುಜಿ ವಿತೌಟ್ ಮೈ ಹೆಲ್ಪ್ ದಾಲ ಮನ್ ಪರಾಪುಜಿ ಈ ಪ್ರಪಂಚ ಡೈಕ್ ದಾಲ ಮನ್ ಪರಾಪುಜಿ ಅನ್ಪಂತ ಈ ವರ್ಲ್ಡ್ ಪಿರೆದ ಅದು ದಾದ ಅದೇನ ಇಷ್ಟೇ ದಾದಾಂಡ ದಾದಾಂಡದ ಕಷ್ಟ ಉಂಡ ಏನ್ ಪಿರ ಪನ್ಪೆ ಪ್ರಪಂಚಡು ವರ್ಲ್ಡ್ ಪ್ರಪಂಚಡು ಜಗತ್ತುಡು ವರ್ಲ್ಡ್
ಪೂರ ಒಂಜೇಂದ್ ಹೆಂಗ್ ಗೊತ್ತುಂಡು ಅವು ಪೂರ ಪಂಡ್ ಕೊಡ್ತೀನಿ ಯಾನೆಕ್ ಈ ತೆಂಕೆ ರಿವರ್ಸ್ ಬ್ರೇಕ್ ರಿವರ್ಸ್ ಬರ್ತದೆ ಹೆಂಗ್ ಪಂಡ್ ಕೊರೋಜಿ ದಾಲೇಜಿ ಅಂಚ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ಎಂಕಲೆ ಉಪವಾಸ ಗುಲ್ಲರಿ ಉಂಡು ಕಾಣುಂಟ ಮಸ್ತ್ ಖುಷಿ ಅಂದು ಕುಕಿಂಗ್ ಎಕ್ಸಾಕ್ಟ್ಲಿ ಯಾಕಂದ್ರೆ ನಿನ್ನ ಮೈಂಡ್ ಅವೇ ಪೋಯ್ನಿ ಅಂತ ನಮಗೆ ಭಾರಿ ಖುಷಿ ಉಂಟು ಬೊಕ್ಕ ಅಂತೂ ಎಂಚನ ಕಿಚನ್ ಪೋರೇಜ್ ಅಂತ ಫುಲ್ ಖುಷಿ ದಾಲ ಪರರೇಜ್ ದಾಲಜಿ ಅತ್ತ ಬಗ್ಗೆ ಇಂಕ ಡೌಟ್ ಉಂಡು ಆ್ಯಕ್ಚುಲಿ ಮಲ್ಲ ಕುಲ್ಪಂಡೆ ರಾಜಿ ಗಂಟೆ ಬೊಕ್ಕ ತಿನ್ನರೇ ಇಜ್ಜಿ ಅಂದ್ರೆ ಸೊ ಅವೇನು ಫಾಲೋ ಮನ್ಪುನು ಎಲ್ಲ ಕಲೆಗೂ ನಮಗೆ ಗೊತ್ತುಜಿ ಡೀಟೇಲ್ ಇನ್ಫಾರ್ಮೇಷನ್ ಗೊತ್ತುಜಿ ಬೊಕ್ಕ ನೀರು ಪರವಲ ಇಜ್ಜ ಅಂದು ಅವಲ ಗೊತ್ತುಜಿ ಕೇನಾರೆ ಉಂಡು ಫಾರ್ ಮೋರ್ ಡೀಟೇಲ್ಸ್ ಕಾಂಟ್ಯಾಕ್ಟ್ ಮಮ್ಮಿ ವಸಂತಿ ಕಾಂಟ್ಯಾಕ್ಟ್ ದೆಮ್ ಕಾಲ್ ಆ್ಯಂಡ್ ಆಸ್ಕ್ ದೆಮ್ ಕ್ಯಾನ್ ಐ ಡ್ರಿಂಕ್ ವಾಟರ್ ಅನ್ಕೇನು ದಾದಾ ಜ್ಯೂಸ್ ಈ ಅಂಚಪ್ಪ ಜ್ಯೂಸ್ ಕೆಪ್ಪಬೇಕು ನಾವೇನು ಜ್ಯೂಸ್ ಬರ್ಪೇನು ಡ್ರಿಂಕ್ ಮಾಡಿ ಬೊಕ್ಕ ದಾದಾ ಮುಖದಾದೆ ಪಂಡ ನಮಕ್ ಆಕ್ಚುಲಿ ಇನಿ ಟಾಟಾ ಹೋಯ್ತು ನಾನು ರಡ್ರಡ್ಸ್ ಎಲ್ಲ ರಿಪೀಟ್ ಮಾಡ್ತೇನೆ ಆಗ ಇರಿಟೇಷನ್ ಅಪ್ಪ ನೈಕೆ ರಡ್ರಡ್ಸ್ ಎಲ್ಲ ಬಂದೊಂದಿಲ್ಲ ಮೋನೆ ತುಲ ಎಂಚೋಂಡು ಮೋನೆ ಎಂಚೋಂಡು ಗೊತ್ತುಂಡ ಹೆಂಗ್ ಗೊತ್ತುಂಡು ಎಂಚೋಂಡು ಬನ್ನಿ ಮಂಗೇನೆ ಕೈರ ವಾವ್ you're right man you're right of course right ಅತ್ತು ಯಾನು ಕೋಡೆದ ವಿಡಿಯೋಡು ಇಮಿಟೇಷನ್ ಮಲ್ಪರೇಬೋದು ಫ್ಲಾಪ್ ಆಯ್ತ ಶೇ ಏನು ಫಸ್ಟ್ ಟೈಮ್ ಇಮಿಟೇಷನ್ ಮಲ್ಪನಾಗನೇ ರಪ್ಪ ವಿಡಿಯೋ ಮಲ್ತಿದ್ದೋಡತ್ತ ఒక ಸೇಮ್ ಫ್ಲಾಪ್ ಆಯ್ಬೊಕ್ಕ ಗಡಿ ಇರ್ರಿಟೆಕ್ ಮಲ್ತುಂಡ ನಮ್ಮ ಫ್ಲಾಪ್ ಆಪಾತ ತನೀಶ್ ಐಟ್ ಡಬಲ್ ಫ್ಲಾಪ್ ಏ ಮುಕ್ಕಳು ಜಾಸ್ತಿ ಜನ ವಿಡಿಯೋಸ್ ತೋದಿಚ್ಚೆ ನಂಗೆ ಮಸ್ತ್ ಬೇಜಾರ ತೂ ಲೈಕ್ ಕೆಟ್ಟಲಿ ನಾನು ಮಲ್ಪಲೇಮ ಪಟ್ಟಿದ್ದೆ ಉಂಟಲೆಗೆ ನಾನು ಉಂಟಾಜಿ I'm not mad to stop. ಆರೂವರೆ ಬಂದಿತ್ತೇವ್ರು ಮುಕ್ಕುಲು ಏರ್ಲ ತೂಪುಜೇರಿ ಅಂದಾಯ ನಾನು ಉಂಟಾವೆ ಅಂತ ಬಂದಿತ್ತೇರಿ ಒಕ್ಕ ಯಾವಪ್ಪ ಒಕ್ಕಡೆ ಜೋಕ್ ಮಾಡ್ತೀವಿ ನಿಜ ಅಂದೆನ್ನುದು ನಿಜ ಅಂದೆನ್ನುದೇರಾ ಅದು ಉಂಟಾಗ ಅಂದ ಆಪುಂಡು ಬಟ್ ಉಂತಾರೆ ಎಂಕ್ ಇಷ್ಟ ಆಯ್ತು I love this ಜಾಸ್ತಿ ಓವರ್ ಆಕ್ಟಿಂಗ್ ಮತ್ करना करता हूँ क्यों आप ऐसे पूछती हूँ करेक्ट क्यों आप ऐसे पूछती हूँ मैं ओवर एक्टिंग नहीं करती हूँ मैं ओवर एक्टिंग नहीं करती हूँ करती ना करता ना करती पुण्य I'm a girl so okay मैं ओवर एक्टिंग नहीं करती हूँ आप भी ओवर एक्टिंग मत करो मैं करता हूँ क्यों करता हूँ आपको अदर काम नहीं है बेटे काम नहीं है बेटे काम नहीं है तो नहीं आप एनाडा बत्तु पूछो I will tell you to do the work वाह इंग्लिश कन्नड़ा अयान पनपचला I'll try to tell आपको अलग अलग काम नहीं है तो मेरे पास आओ आप पूछो मैं अलग अलग काम तुमको आपको पूछती हूँ राइट बोलता हूँ बोलता हूँ बोलता हूँ ओके हाँ बोलता हूँ बोलता हूँ आप बोलो वीडियो और ये वीडियो ऑन है आप बात करो मेरी तरह फास्ट बात पढ़नी है मेरी तरह फास्ट बात करो जल्दी हाँ जल्दी बात करो ಗೊತ್ತಾಡತ್ತೆ ಈ ಮೇಡ ಕಲ್ಪುಲೆ ಅವೆ ಬಾರಿ ಮಲ್ಲ ಜನ ಅಂದೇನದೆ ಟಿವಿ ತೂದು ಕಲ್ತಿದ್ದೀನಿ ನಮ್ಮ ಹಿಂದಿ ತೂಂದಿತ್ತು ಜಮಾರೆ ಅಂಚ ಗೊತ್ತಿಜ್ಜಿ ನಮಕ್ ಬಟ್ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಯು ಕಾಂಟ್ ಫೂಲ್ ಮೀ ಬೈ ಟಾಕಿಂಗ್ ಸಮಥಿಂಗ್ ಯಾನ ಇಂಗ್ಲಿಷ್ ಬಾತ್ ओके जस्ट शट अप आपका मुंह बंद करो आपका मुंह बंद करो नहीं बंद करो नहीं यार स्केल है मेरे पास स्केल ओके ये तो ಬೇಳೆ ಉಂಡು ಗೊತ್ತುಂಡು ಎಂಕ್ अरे ಕಾಂಡು
ಯಾನು ಅರಿಪಾಡ್ರೆ ಉಂಡು ಬೊಕ್ಕ ಅಡ್ಪರೆ ಉಂಡು ಕೋಮಲ್ ಮೋಚ್ಚರೆ ಉಂಡು ಮಸ್ತ್ ಬೇಲೆ ಉಂಡು ನಾವು ಪೂರ ಮಲ್ಪೋಡ ಹಿಡ್ದು ನಿಕಲ್ದ ಒಂಚೂರು ಪಾತೇರ್ಗ ಚೂರು 2 minutes ಪಾತೇರ್ದು ಎಲ್ಲ ವಿಡಿಯೋ ಕಂಟಿನ್ಯೂ ಮಲ್ಪುಗ ಅಂದೇನೆ ಬಟ್ ಪಾಕ ಪಾತೇರಿ ನಾನು ಸೊ ಈ ವಿಡಿಯೋ ನೀಡೆಗೆ ಎಂಡ್ ಮನ್ಪೆ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಖಾಲಿ ಸಬ್ಸ್ಕ್ರೈಬ್ ಮಲ್ತು ಪ್ರೇಜನ ಇಜೆ ಸಬ್ಸ್ಕ್ರೈಬ್ ಮಲ್ತಿ ಬೊಕ ನಿಕಲ್ನ ಬೇಲೆ ದಾದ ಪಂಡ ಯಾನ್ ಪಾಡು ನಂಚಿನ ನನ್ನ ಬರ್ಪು ನಂಚಿನ ಪೂರ ವಿಡಿಯೋಸ್ಲ ನಿಕುಲ್ ಮಿಸ್ ಮಲ್ಪಂದೆ ತೂವೊಂದು ಪೊಡು ಇನ್ನ ವಿಡಿಯೋಸ್ ಇಂಚನೆ ಬರೋಂದು ಪೊಡು ಪಂಡ ನಿಕುಲ್ ಶೇರ್ ಮಲ್ತೋಂದು ಪೊಡು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೂ ಶೇರ್ ಒಂಜಿ ಶೇರ್ ಅಟ್ಲೀಸ್ಟ್ एक हेल्प आमंडु एत्ला मनपुले निकल 10 शेयर मल्परे आजिना ಒಂಜಿ ಶೇರ್ ಅಂಡಲ ಮನ್ಪುಲೆ ಅಪಗೆ ಏನ ವಿಡಿಯೋಸ್ ಮಾತ್ರೆಗ್ಲ ಅಟ್ಲೀಸ್ಟ್ ಪೋದ್ ಮುಟ್ಟುಂಡು ಗೊತ್ತಾಪುನಿ ಅನುರ್ತಿ ಉಲ್ಲೆ ಎಂದು ಸೊ ಪ್ಲೀಸ್ ಕೀಪ್ ಶೇರಿಂಗ್ ಮೈ ವಿಡಿಯೋಸ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಸಿ ಯು ಬಾಯ್ ಹಾಳ್ ಮನ್ಫನ ಮೊಬೈಲ್ ಇಡಿಯಟ್